ಹಲೋ ಎವ್ರಿವನ್, ನಿವೇದಿತಾ ದಿನೇಶ್ ವ್ಲಾಗ್ಸ್ಗೆ ಮಾತೆರೆಗ್ಲ ವೆಲ್ಕಮ್. ಆಫ್ಟರ್ ಲಾಂಗ್ ಟೈಮ್ ವಿಡಿಯೋಸ್ ಬಂತಂದಲ್ಲ. ಇನಿ ಗಣೇಶ ಚತುರ್ಥಿ ಅಂಚದು ಮಾತೆರೆಗ್ಲ ಹ್ಯಾಪಿ ಗಣೇಶ ಚತುರ್ಥಿ. ಹಿಡಿದು ಬೊಕ್ಕ ದಾದ ಪಂಡ ಎಂಕ್ಲು ರೆಸ್ಟೋರೆಂಟ್ ಓಪನ್ ಮಂದ ಪಂಡದು ಮಾತೆರೆಗ್ಲ ಗೊತ್ತುಪ್ಪು ಇತ್ತೆ ಆಲ್ರೆಡಿ. ಅಡೆಗೆ ಮಸ್ತ್ ಎಂಗ್ಲ ಸಬ್ಸ್ಕ್ರೈಬರ್ ನಕ್ಲು ಬರೊಂದುಲ್ಲೇರು ಅಕ್ಲು ಪನೊಂದುಲ್ಲೇರು ವೀಡಿಯೋಸ್ ಮನ್ಪುಲೆ ಏ ಪಾಂಡ ಒಂಜಿ ವೀಡಿಯೋಸ್ ಅಂಡಲ್ಲ ಮನ್ಪುಲೆ ಎಂದು ತೂವೋಡಿಕ್ಲೇನು ಅಂದು ಅಂಚ ಇನ್ನಿರ್ದು ಬಕ್ಕ ಸ್ಟಾರ್ಟ್ ಬಂತಂದಲ್ಲ ವೀಡಿಯೋಸ್ ಮನ್ಪೇರೆ. ಅಂಚ ಫಸ್ಟಿಗೆ ಏನೇನು ಇಂಟ್ರಡ್ಯೂಸ್ ಬಂತು ಕೊರಡು ಇಂಕಲ್ ನಾ ಪುಚ್ಚಲೇನು ಇಂಟ್ರಡ್ಯೂಸ್ ಬಂತಿದ್ದು ಕೊರ್ಪೇನು ಓಡಿ ಬಾ ಮಿನಿ ಬಾ ಮಿನಿ ತುಲೆ ಬ್ರೌನಿ ಇನಿ ಚೌತಿದ ಪುರ ವನಸ್ಪುರ ಮಂತದು ಭಾರಿ ಶೋಕುಡೆ ಕುಲೊಂದೇನು ಉಲೈ ಗುಡ್ದುಲೈ ಹೊಡೆದಿರು ಮಾತೆಲ್ಲ ಸೇರಿದು ತೋರಿಸ್ಪಾಯ ಒಂದು ನಿಮಿಷ ಬನ್ನಿ ಎಂಕ್ಲ ಬ್ರೌನಿ ಏತು ಮಲ್ಲಾತೆ ಗೋಮಿ ಬ್ರೌನಿ ಏನು ಎಂಗ್ಲ ಬ್ರೌನಿನ ಮನಸ್ಪುರ ಆಂಡು ವೆಜ್ಜಿನಿ ಮನಸ್ಸು ಬಂತೀನಿ ಮಸ್ತ್ ಖುಷೀಟ್ ಮನಸ್ಸು ಬಂತದೆ ವೆಜ್ ದಾನಿ ಮತ್ತೆ ಬಂಗಾರು ಹಿಡ್ದು ಬೊಕ್ಕ ಎಂಕಲ್ನ ಮಿನ್ನೂನ್ ಬೊಕ್ಕ ಬ್ಲ್ಯಾಕಿನ ತುಷ್ಪಾವೆ ಮಿನ್ನು ಬೊಕ್ಕ ಬ್ಲ್ಯಾಕ್ ಇವಳ ಇಡಲಿ 2 ಜನ ಕಲ್ವನಾಕಿತ್ತು 2 ಜನ ಅಲ್ಲ ಬಾಯ್ಸ್ ಆಂಜೋಕ್ಕಲ್ಲ 2 ಜನ ಅಲ್ಲ ಎಂಕಲೆ ನೀನು ಒಂಜಿ ಪೊಣ್ಣು ಒಂಜಿ ಆನು ಅಂತ ತೂನಾಗೊಂದು ರಡ್ಡಲ್ಲ ಆನು ಎಂಗಲ ಕಲ್ವನಕಲು ಅಲ್ಪಲೇರು ಕಿಚನ್ ರೂಮ್ ನಾಡುನಿ ದಾದ ಪಂಡ ಐಕ್ ತಿಂಡಿ ಪಾಡ್ದಿತ್ತ ಐಕ್ ತೊಲೆ ಸ್ವಲ್ಪ ಬ್ಲ್ಯಾಕಿ ಹುಷಾರಿಜ್ಜನ್ನು ಮುರಣಿ ಸುಮಾರು ಸಲ ಅಂಡು ಇಕ್ಲು ಎನ್ನರು ಪುಚ್ಚದಾನೆ ಮಲ್ಲಾತಿಚ್ಚಿಂದು ಮಸ್ತ್ ಸಮಯ ಅಂಡು ಹುಷಾರಿಜ್ಜಿ ಯಾಪತ್ತೊಂದರ ಹಾಸ್ಪಿಟಲ್ ಇತ್ತೆ ತಿಂಡಿಗೆ ಎಂಗ್ಲ ಪುಚ್ಚೆ ಇತ್ತೆ ಹುಷಾರುಂಡು ದಾಗಿ ಪಂಡ ನೇಕೆ ಎಂಕ್ಲು ದುಂಬು ಫುಡ್ ಪಾಡೋದಿತ್ತ ಅವು ರೈಸ್ ದೊಟ್ಟಿಗೆ ಎಂಕ್ಲು ಮಿಕ್ಸ್ ಮಂತ್ ಪಾಡೋದು ಅವು ರೈಸ್ ದೊಟ್ಟಿಗೆ ತಟ್ಟುಣದ ಪೇಸ್ಟ್ ಅವು ನೇಕ್ ರೆಡ್ ಎಕ್ಲ ಸೂಟ ಗ್ಯಾಸ್ಟ್ರಿಕ್ ಮಾತ್ರ ಗ್ಯಾಸ್ಟ್ರಿಕ್ ಆಗುತ್ತಂಡು ಯಾಪಲ ಹುಷಾರಿಜ್ಜಿ ವೀಕ್ಲಿ ವರ ಹುಷಾರಿಪ್ಪುಜಿ ಇತ್ತಂಚತ ಐತ ಪುಚ್ಚದೇನೆ ಫುಡ್ ಪಾಡ್ಲೆ ತುಲೆ ಮೂಲ ಬದಲಾರೆ ಪಾಡ್ದೆ ಏನು ಪುಚ್ಚದ ಫುಡ್ ಇತ್ತಂಚ ರೆಡ್ಲ ರೆಡಿ ಆತಂತೆ ಗುಂಡಣ್ಣೆ ಇದು ರೆಡ್ ಹುಷಾರುಂಡು ಭಯಂಕರ ನಾಟಿ ಆತನು ನಾಟಿ ಜೋರು ಭಯಂಕರ ಜೋರು ಬಕ್ಕ ಸೇಮ್ ನರಮನೆಲಕ ನೇಕ್ಲ ಮಸ್ತ್ ವಿಟಮಿನ್ಸ್ ಪ್ರಾಬ್ಲಮ್ ಅಂದು ಒಂಜಿ ಚೂರು ಹುಷಾರಿದ್ದ ನಾನಾಗ ದಾಲ ಬಲನೇ ಇದ್ದಿ ರೆಡ್ಡೆಕ್ಲು ಅಂಚೆ ಇತ್ತೆ ಫುಲ್ ಹೆಲ್ದಿ ಉಂಟು ಒಂದು ಮಿನ್ನು ಎಂದು ಒಂದು ಬ್ಲ್ಯಾಕಿ ಇಕ್ಲೆ ಎನ್ನಾರ ಐಕದಾಯಿಗೆ ಪೊಣ್ಣನ ಪುದರ್ದಿತ್ತಿ ನಾನು ಬುಚ್ಚೆಗೆ ಅದೇ ಎನ್ನ ಫೇವ್ರೇಟ್ ಪುದರವು ಆ್ಯಕ್ಚುಲಿ ಮಿನ್ನುಲ ಮುನ್ನಿಲ ಹೊಡಿತನು ಅವು ಎನ್ನ ಬೇರುಳ್ಳದತ್ತೆ ಬೇರೆ ಜೋರ್ ದಣ್ಣೀರು ಆರೈಕ್ ಬ್ಲ್ಯಾಕ್ ಇದ್ದೀನಿ ಒಂದಕ್ಕೆ ಮಕ್ಕಳ ಅಷ್ಟು ಒಂದಕ್ಕೆ ಮಿನ್ನುದೀನಿ ಬಕ್ಕ ಎಂಕಲ್ನ ರುಟೀನ್ ಇತ್ತೆ ಎಂಚಾತನ್ ಪನ್ನಡ ಕಾಂಡೆ ಮಾರ್ನಿಂಗ್ ಹೊರಮ ಗಂಟೆಗೆ ಲಕ್ಕಲ ಪಿದಡ್ಲ ತಿಂಡಿ ತಿನ್ಲ 11 ಪೋಲ ಕತ್ತಲೆಗೆ 12 ಗಂಟೆಗೆ ಬಲ ಅಂಚನೆ ಆತನು ಇಡೇ ಎತ್ತನಾಗ 1 ಗಂಟೆ ಹಾಕೊಂಡು ಪೂರ ಫ್ರೆಶ್ ಆದ ಮೀದು ಹಿಡ್ದು ಬೊಕ್ಕ ಜಪ್ಪೆರನ್ನಾಗ 2.5 ಗಂಟೆ ಹಾಕೊಂಡು ಸೊ ಅಂಚ ಅದು ಇನ್ನು ಒಂಜಿ ಪುರ್ಸೊತ್ತಿಕ್ಕನು ಫೈನಲ್ ಒಂಜಿ ವೀಡಿಯೋ ಮಂತ್ ಪಾಡ್ಗ ಅಂದು ಬೊಕ್ಕ ಇಂಕ ರೆಸ್ಟೋರೆಂಟ್ಲ ತೋರಿಸ್ಪಾವೆ ಫೋನಾಗ ಓಕೆ ಯಾನಿಕ್ಲಿಗೆ ಬೊಕ್ಕ ದಿಕ್ಕುವೆ ಬೈ. ಎಸ್ ಎಂಕ್ಲೈತೆ ಪಿದಾಡ್ನು ಬ್ರೌನಿಗೆ ಬ್ಲ್ಯಾಕಿಗೆ ಮಿನ್ನುಗೆ ಪೂರ ವನಸ್ಪುರ ಪಾಡ್ದಾಂಡು ಅಂಚ ಬಾಯ್ ಬ್ರೌನಿ ಬಾರಿ ಬೇಜಾರು ಅಂದು ಪಿದಾಡ್ನಾಗ ಅವು ಫುಲ್ಲು ಸೈಲೆಂಟ್ ಈಗಿನ ಆಯ್ತು ಕುಸ್ತಿ ಬಂಡ ಕೊಂತೆ ಕುಸ್ತಿ ಇತ್ತು ಇದ್ದದಿಲ್ಲ ವನಸ್ಪುರ ಅದು ಕುಲ್ದೀನಿ ಅಣ್ಣೇರು ಗಟ್ಟಿಡೆ ಇತ್ತೆ ಬೇಜಾರಾಪುಂಡ ಐಕ್ ಅವು ಎಂಗ್ಲು ಪೋನಾಗ ಅಂಚನೆ ಫೇಸ್ ಪೂರ ಇಲ್ಲಿ ಆಪುಂಡ ಐತ ಎಂಗ್ಲು ಡ್ರೆಸ್ ಚೇಂಜ್ ಮಂತಿನ ಕೂಡ್ಲೆ ಸ್ಟಾರ್ಟ್ ಆಪುಂಡು ಮೋನೆ ಇಲ್ಲಿ ಆಯ್ರೆ ಕಣ್ಣು ನೀರು ಬರುന്നുണ്ട് ನಂದು ಪುಲಿಪುನ್ ತೋಜರು ಬಾಯ್ ಟಾಟಾ ಟಾಟಾ
ಎಟ್ಟುನು ಸ್ವಲ್ಪ ಪರಂಗಿ ಬೆಟ್ಟೆಡು ಫುಲ್ಲು ಗ್ರ್ಯಾಂಡ್ ಮಿಂಚರ್ ಲೈಟ್ ಪೂರ ಪಾಡ್ದೇರು ಮುಲ್ಪ ಗಣೇಶೋತ್ಸವ ಉಂಟು ಸ್ವಲ್ಪ ಸೇವಾಂಜಲಿ ಇಡು ಮುಲ್ಪ ಮತ್ತೆಲ್ಲ ಬಲೆ ಎಂಕಲ್ಲ ರೆಸ್ಟೋರೆಂಟ್ಗೆ ರೀಚ್ ಆಯ ತುಲೆ KSRTC ರೋಡ್ ಮುಲ್ಪಲ ಗಣೇಶ ಬಿಜಯ್ ಮೇನ್ ರೋಡು ಮುಲ್ಪಲ ಗಣೇಶೋತ್ಸವ ಉಂಟು ತುಲೆ ದುವೆ ಎಂಕಲ್ನ ರೆಸ್ಟೋರೆಂಟ್ ಚಿಕನ್ ಲಗೂನ್ ಬಿಗ್ ಬಜಾರ್ ಮುಲ್ಪ ಬಿಗ್ ಬಜಾರ್ ಮುಲ್ಪ KSRTC ಬಸ್ ಸ್ಟ್ಯಾಂಡ್ ಐತಾ ಕರೆಕ್ಟ್ ಕೈತಲ್ಲ ಬಕ ದಾದ ಪನ್ನಂಡ KSRTC ಬಸ್ ಸ್ಟ್ಯಾಂಡ್ ಎದುರುಡೆ ಗಣಪತಿನ ಕುಲ್ಲಬೇರು ಅಲ್ಪ ಐಂದಿನತ ಗಣೇಶೋತ್ಸವ ಉಂಟು ಸಾಟರ್ಡೆ ದಾನಿ ಅಲ್ಪ ವನಸಲ ಉಂಡು ಅಂಚಾಡಿ ಗಣಪತಿ ತೂಯರ್ ಬತ್ತಿನಕ್ಲೆ ಎಂಕಲ್ನ ರೆಸ್ಟೋರೆಂಟ್ಗ್ಲ ಬಲೆ ಬತ್ತದ ವಿಸಿಟ್ ಮಂತ್ಲೆ ಈಕ್ಲ ಸಪೋರ್ಟ್ ಎಂಕ್ಲೆಗ್ ಮಸ್ತ್ ಬೋಡು ಬಕ ಎಂಕಲ್ನ ರೆಸ್ಟೋರೆಂಟ್ ದಾದ ಫೇಮಸ್ ಪನ್ನಡ ಒಂಜಿ ಬಿರಿಯಾನಿ ಐಡ್ದು ಬಕ ತಂದೂರಿ ಐಟಮ್ ಉಂಡು ಅಲ್ಫಾಮ್ ತಂದೂರಿ ಐಡ್ದು ಬಕ ಟಿಕ್ಕ ಉಂಡು ಗ್ರಿಲ್ ಉಂಡು ಒಂದು ಪೂರ ಮಸ್ತ್ ಫೇಮಸ್ ಬಕ ಅದು ಟೇಸ್ಟ್ ಮಂತದ ಒಂಜಿ ಗೂಗಲ್ ರಿವ್ಯೂ ಕೊರ್ಲೆ ಎಂಕ್ಲೆಗ್ ಮಸ್ತ್ ಶೋಕ್ ಮಂದಿರ್ ಎಂಕಲ್ನ ಚಿಕನ್ ಲಗೂನ್ ರೆಸ್ಟೋರೆಂಟ್ ಐದು ಬಕ್ಕ ಒಂದು ಮುಲ್ಪ ಗ್ರಿಲ್ ಉಂಡು ಅತ್ಲೆ ಮಾರ್ನಿಂಗ್ ಫ್ರೆಶ್ ಗ್ರಿಲ್ ಪಡ್ದೇರು ಬಕ್ಕ ಹೆಂಗಿದಕ್ಕಲ್ಲ ಐಸ್ ಕ್ರೀಮ್ಲ ಉಂಡು ಜ್ಯೂಸ್ ಉಂಡು ಇಲ್ಲಿಂಗ ರೆಸ್ಟೋರೆಂಟ್ ತೊಲೆ ಇಂಚ ಉಂಡು ಸ್ಟಾಫ್ನಾಗೆ ಕ್ಲೀನ್ ಮಾಡ್ತಂದಿದ್ದೀರಿ ಐದು ಬಕ್ಕ ನಮ್ಮ ಕುಡ್ಲದ ಫಿಶ್ ಮೀಲ್ ಉಂಟು ತುಲೆ ಏನು ಫಿಶ್ ಬಿಟ್ಪದೀನಿ ಎಂಕಲ್ನ ಫಿಶ್ ಎಂಕಲ್ನ ರೆಸ್ಟೋರೆಂಟ್ ಇಂಚ ಉಂಡು ಬೇರೆ ಎಂಕಲ್ನ ಉಲೈದ ಮೇಡ್ ಬೇರೆ ಪುದರ ರೇಣುಕ ಬಂದದು ಐದು ಬಕ್ಕ ಜ್ಯೂಸ್ ಮೇಕರ್ ಹೀರೋ ಸಲ್ಮಾನ್ ಖಾನ್ ಐದು ಬಕ್ಕ ಒಂದು ಜ್ಯೂಸ್ದ ಕೌಂಟರ್ ಐಸ್ ಕ್ರೀಮ್ಲ ಉಂಡು ಬಕ್ಕ ಮಿತ್ತಲ ಉಂಡು AC ಉಂಡು ಅವು ಜೋಕುಲು ಪೂರ ಬರ್ತನಂಡ ಕೊಲ್ಲರೆ ಕುರ್ಕಟ್ಟು ಬಾಲಿಗೆ ಪೂರ ಜೆಪ್ಪೆದೆ ತೊಟ್ಟಿರಿ ಟ್ರಾಲಿ ಐದು ಬಕ್ಕ ಮುಲ್ಪ ಕಿಚನ್ ರೂಮು ಐ ಎಂಕಲ್ನ ಸ್ಟಾಫ್ ಚಂದು ಬಂದದು ಚಂದು ಹಾಯ್ ಕಾರು ಎಂಕಲ್ನ ರೆಸ್ಟೋರೆಂಟ್ದ ಕೈತಲ್ KSRTC ಬಸ್ ಸ್ಟ್ಯಾಂಡ್ದ ಗಣಪತಿ ಮಸ್ತ್ ಶೋಕುಲ್ಲೇರು ಕೈತಲ್ಲರು ತೋಷ್ಪಾವೆ ಗಂಟೆ ಐನ ಸಾರಿ ಆಜ ಗಂಟೆ ಆಜ ಅಂಡಿ ಲೈಟ್ ಪ್ರಪಾಡ್ದೇವಿ ಇದು ಗಾಳಿ ಫ್ಯಾನ್ದ ಗಾಳಿ ಒಂದು ನಿಮಿಷ ಫೈನಲಿ ಬತ್ತದು ಇಲ್ಲಾಗ ರೀಚ್ ಆಯ ಎಂಕಲ್ ಮಸ್ತ್ ಕತ್ತಲೆ ಆಯ್ತದ ಮಾವತೆಲ್ಲ ಜೇತೀರಿ ಎಂಕ್ಲು ಬನ್ನ ಒಂಜಿ ಗಣಪತಿಲ ತಿಕ್ಕೀರಿ ಎಂಕ್ಲಿ ಅಂಡ ಒಂಜಿ ಬೇಜಾರ ಸುದ್ದಿ ಬಂಡ ಆ ಗಣಪತಿ ಒಟ್ಟಿಗೆ ಏರ್ಲ ಇಜ್ಜಂಡು ಅಂಚ KSRTC ಬಸ್ ಸ್ಟ್ಯಾಂಡ್ದ ಗಣಪತಿ ಮಸ್ತ್ ಶೋಕಿತ್ತಂಡು ಅಪ್ಪದ ಪೂಜೆ ಎಲ್ಲ ಮಂತೇನು ಐದು ಒಕ್ಕದಾದ ಐದು ಒಕ್ಕ ವೀಡಿಯೋಸ್ ಮನ್ಪೇರೆ ಆಯ್ಜೆ ಎಂಕ್ ಪನ್ನಂಡ ಕಸ್ಟಮರ್ ಇತ್ತೇರಿ ಕಸ್ಟಮರ್ ಉಪ್ಪುನಾಗ ಬಂಗಾಪುನ ವೀಡಿಯೋಸ್ ಪೂರ ಮನ್ಪೇರೆ ಅಂಚ ಇತ್ತ ಇಲ್ಲಡುಲ್ಲ ಎಂಕಲ್ ಉಲಾಯಿ ಪೊಗ್ಗುದುಚ ಉಲಾಯಿ ಪೊಗ್ಗುನಾಗ ಎಂಕ್ಲಿನ 2 ಜನ ವೆಲ್ಕಮ್ ಮನ್ಪೇರು 3 ಜನ ವೆಲ್ಕಮ್ ಮನ್ಪೇರು ಒಂಜಿ ಬ್ರೌನಿ ಬೊಕ ಮಿನ್ನುಲ ಬ್ಲ್ಯಾಕ್ ಇಲ್ಲ ಅಕ್ಲು ಮೂಲು ಎಂಕಲ ಸೌಂಡ್ ಕೇಂಡ ಮುಲ್ಪ ಚೇಡು ಕುಲ್ಲುದುಪ್ಪೇರು ಎಂಕ್ ವೀಡಿಯೋಸ್ ದೆಪ್ಪೆರ ನಾನು ದೆಪ್ಪೆ ದೇಪಂಡ ಉಲಾಯಿ ಪೊಗ್ಗುನಾಗ ಲೈಟ್ ಉಪ್ಪುಜದ ಅಂಚ ಆಂಡಲನು ಈಕ್ಲೆಗ್ ತೋಚ್ಪೇವೆ ಆಕ್ಲೆ ಇಂಜ ಮನ್ಪೇರು ಬಂದಿದ್ದು ಓಕೆ ಲೆಟ್ಸ್ ಗೋ ಟಣಾನ್ ಟಣಾನ್ ಟಣ ಕಲ್ವೇರು ಬರ್ತೇನೆ ಇಲ್ಲದಿಲ್ಲ ಟಣಾನ್ ಟಣಾನ್ ಟಣ ವಾರ್ ಅರೆ ಬಂಗಾರ ಗಿನ್ನಿ ಕುಕ್ಕಲ್ ಬಟ್ಟೆ ಹೋಗ್ಲಿ ಆಪ ಲಂಚನೆ ಮೂಲು ಕುಲೋ ಒಂದು ಉಪ್ಪುನಿ ಅವಳು ಬ್ರೌನಿ ಲಂಚನೆ ಗೂಡು ಕುಲೋ ಒಂದು ಉಪ್ಪು ಇಂಕಲು ಬನ್ನಾಗ ಇಂಕಲ ಕೂಕಲು ಬಿಟ್ಟೆ ಇಂಕಲ ಮಿನ್ನಿ ಬಂಗಾರು ಓ ತೂಯರತ ಎಂಚ ವೆಲ್ಕಮ್ ಅನ್ಪೇರು ಎಂಕ್ಲೇನಂದ್ರೆ ಇಲ್ಲಕ್ಕೆ ಬಂದಾಗ ಐದಕ್ಕ ವೆಲ್ಕಮ್ ಆಯ್ ಬಕ್ಕ ಇಂಬೇನ ಪಿರ ಅವಡೆ ಬಲಿಪುಡ್ ಕಿಚನ್ ರೂಮು ತಿನಿಯರು ದಿಕ್ಕೊಂಡು ತುಲಿ ನಾನು ಸ್ಟಾರ್ಟ್ ಬಲಿಪೇರೆ ಅಂಚ ಪನ್ನೊಂದು ಇನ್ನಿತ ಲಾಗ್ ಇಲ್ಲೇ ಲಾಗ್
ಅವಳ ಎಂಕ್ಲ ನೀರು ಮಸ್ತ್ ಇಷ್ಟ ಅನ್ಪೇರು ಸಬ್ಸ್ಕ್ರೈಬರ್ ಅಕ್ಲೆಗೋಸ್ಕರ ಈ ವಿಡಿಯೋ ಮಾಡ್ತಂದಿಲ್ಲ. ಸೊ ಓಕೆ ನಾನು ಎಲ್ಲ ತಿಕ್ಕುವ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವ ಅಂಚೆ ಪಡಂದು ಬಾಯ್.